ನಮಸ್ಕಾರ, ಖಾಲಿ ಖಾಲಿ ನ್ಯೂಸ್ ತುಪ್ಪಿನ ಜೋಕುಲು ಜವನಿರು ಜವಂದಿನಕ್ಲೆಗ್ ಮಾತ ಸ್ವಾಗತ. ಯಾನು ಬಾಮಿನಿ ಬಲೆ ಶುರು ಮಲ್ಪುಗ. ಕುಟ್ಲಡು ದೀಪಾವಳಿ ಪರ್ಬನು ಬಾರಿ ಗೌಜಿ ಗಮ್ಮತ್ತುಡು ಆಚರಣೆ ಮಲ್ಪುನ ಸಂದರ್ಭಡು ಮಾದರ್ನಲ ಇಲ್ಲದ ಎದುರು ದೀಪದ ಕಿರಣ ಬೆಳಗೊಂದು ಇಪ್ಪುನಗ ಸುರತ್ ಕಲ್ಲದ ಸಾಫ್ಟ್ವೇರ್ ಇಂಜಿನಿಯರ್ ಆಯ್ನ ಕಿರಣ್ ಆಯನ ಇಲ್ಲಡ ದೀಪ ಪೊತ್ತವನ್ನ ಬಿಡ್ತು ಆಯನ ಇಡೀ ಇಲ್ಲನ ಪೊತ್ತಾದಿನ ಘಟನೆ ಬೆಳಕಗ ಬೈದನು. ಆಯನ ನೆರಕರಡು ಬೊಕ ಊರುಡು ಇತ್ತಿನ ಜೋಕುಲು ಜವನೇರ್ ಮಾತ ಪೊತ್ತೊಂದಿತ್ತಿನ ಇಲ್ಲನ ತೂದು ಮಾಲೆ ಪಟಾಕಿ ಬೀಡಿ ಪಟಾಕಿನ ಮಾತ ಕಿರಣನ ಇಲ್ಲದ ಉಲೈ ದಕ್ಕದು ಈ ವರ್ಷದ ದೀಪಾವಳಿದ ಸುರುತ್ತ ದಿನ ಸಂಭ್ರಮಣೆ ಮಲ್ದಿರು. ಧನ್ಯವಾದ. ಶ ಶ ಶ ಶ, ಅಯ್ಯೋ ಪಾಪಯ್ಯ. ಹೆಲೋ ಹೆಲೋ ಸರ್, ಯಾನ್ ಗೋರಿಗುಡ್ಡೆ ಆಪರೇಷನ್ ಅನ್ಲಿಮಿಟೆಡ್ ಬ್ಯಾಂಕ್ ಇಡ್ತು ದೀಪಾಲಿ ಬಾತೇರ್ನು. ಈರು ಜಾರಪ್ಪೆ ಬಾತೇರ್ನತೆ. ದೀಪಾಲಿ ದಾನೆ ದೀಪಾಲಿ ಯಾನೆ ಜಾರಪ್ಪೆ ದಾದ ದೀಪಾಲಿ ಪನ್ಲ. ಸರ್, ಎಂಕ್ ಈರ್ನ ಚೂರು ಟೈಮ್ ಓಡಿತ್ತು ದಾಯ್ ಪಂಡ ಏನಡ ಒಂಜಿ ಎಡ್ಡೆ ಆಫರ್ ಉಂಡು ಸರ್, ಇರೆಗೆ ಬೋಡಾದೆ. ಓ ದೀಪಾಲಿ, ನಿಕ್ ಬೋಡದು ಎನ್ನ ಇಡೀ ದಿನ ಬೋಡಾಂಡ ಉಂಡು ಈ ಪನ್. ಒಂದು ಎಂಕಲನ ಬ್ಯಾಂಕ್ದ ದೀಪಾವಳಿ ಆಫರ್ ಸರ್. ಹೌದಾದ ಪಂಡ ಎಂಕಲನ ಗೋರಿಗುಡ್ಡೆ ಆಪರೇಷನ್ ಅನ್ಲಿಮಿಟೆಡ್ ಬ್ಯಾಂಕ್ ಈರು 10 ಲಕ್ಷ ಲೋನ್ ದೆತ್ತೊನರಡ ದೀಪಾವಳಿ ಗೌಜಿದ ಪ್ರಯುಕ್ತ ಎಂಕಲನ ಬ್ಯಾಂಕ್ ಮ್ಯಾನೇಜರ್ ಈರ್ನ ಇಲ್ಲಗ ಬತ್ತದ ಮೈಸೂರ್ ಪಾಕ್ ಈರ್ನ ಬಾಯ್ಗ್ ದೀಪಿರ್. ಒಂದು ಮಸ್ತ್ ಲಿಮಿಟೆಡ್ ಆಫರ್ ಸರ್, ಈರ್ ದೆತ್ತೊನ್ಲೆ ಇರೆಗ್ ದೇವೇರ್ ಎಡ್ಡೆ ಮಲ್ಪೀರ್. ಅಯ್ಯೋ ದೀಪಾಲಿ, ನಿನ್ನ ಬ್ಯಾಂಕ್ದ ಮೈಸೂರ್ ಪಾಕ್ ತಿಂದು ಮೂಲು ಇಲ್ಲಡೆ ಎನ್ನ ಬುಡಿದಿನ ದೀಪಾವಳಿಗೆ ಮಲ್ತಿನ ಪಾಯಸ ಏರ್ ತಿನ್ಪೇರು. ಸಾರಿ ದೀಪಾಲಿ, ನಿನ್ನ ದೀಪಾವಳಿದ ಆಫರ್ ಇಂಕ್ ಬೊಡ್ಚಿ. ಸರ್ ಒಂದಲ್ಲ ಸರ್, ಕಟ್ಟು ಮಲ್ಪಚ್ಚಿ. ಅಯ್ಯೋ ದೀಪಾಲಿ, ಈ ಯಾವಲಿ ವಾ ಪಾಪಾ. ದೀಪಾಲಿ ಆಯ್ಬೊಕ್ಕ ಈಲ ಬತ್ತನ ನಿನ್ನದದ. ಕಾಸ್ ಕಾಸ್ ಕೊರ್ಲೆ ಮಾರ ಇರ್ದದ. ಕಾಸು ಈ ಬೂಸುಗು ಕಾಸು. ಶ್ಯಾ. ದೀಪಾವಳಿ ಎಂದು ಪನ್ನಗ ಎಂಕಲೆನಲಕ ಜೋಕ್ಲೆನ ಮರ್ಯಾದೆ ಒರಿಪಾಯರ ನಮ್ಮ ಪಟಾಕಿ ಬೊಡ್ಪಿನಿ ಬೊಡ್ಚ ಬನ್ಲಿ ಅಂಚ ಪಟಾಕಿ ದೆತ್ತೊನರೆ ಕಾಸ್ ಕೊರ್ಲಿ. ನಿಕ್ಕಿತ್ತ ಪಟಾಕಿ ಆತ ಯಾನ್ ಕಣಪ್ಪ ಈ ಓಡಲ ಬೋಚಿ. ಎಂಚಿನಿ ಅಂಚ ಬನ್ಪಾರು ಈರ್ ಕಾಲಿ ಕಾಸ್ ಕೊರ್ಲೆ ಏನ್ ಕಣಪ್ಪ. ಯಾನ್ ಕಂತನ ನಿಕ್ ದಾದ ಆಪುಣ ಬಾ. ಎಂಕ ಗೊತ್ತುಂಡು ದಾದ ಆಪುಣಂದು ಪೋಯ್ಸಲ ನೆನಪಿಜ್ಜ. ದಾದ ಹಾ ಪೋಯ್ಸಲ ಇಂಬೇರು ಒರ್ಮನೂತ ಸೊನ್ಪ ರೂಪಾಯಿದ ಪಟಾಕಿ ತೆತ್ತು ಕೊರ್ಪೇರಂದು ಎಂಕ ಪಟಾಕಿದ ಅಂಗಡಿಗೆಲ್ಲ ತಂದ್ಪೋಯರ ಎಂಕಾಂಡು ಎನ್ನಮ್ಮೇರ್ ಮಸ್ತ್ ಎಡ್ಡೆ ಎಂಕ 1,000 ರೂಪಾಯಿದ ಪಟಾಕಿ ತೆತ್ತು ಕೊರ್ಪೇರು ಅಂದು ಬಾರಿ ಜಾಲಿಡಿತ್ತೆ. ಅಲ್ಪ ಪೋದು ಈ ಜನ ಪಂಪಿಂದಾದ ಯಾನು ಒರ್ಮನೂತ ಸೊನ್ಪ ರೂಪಾಯಿಡು ಸೊನ್ನೆಗ್ ಲೆಕ್ಕ ದೀಪುಜಿ ಅಂದು ಬೊಕ್ಕ ಎಂಕ್ ಈ ಜನ ಸೊನ್ಪ ತೊರ್ಮ ರೂಪಾಯಿದ ಪಟಾಕಿ ತೆತ್ತು ಕೊರ್ನ್ಯ. ಅವು ಮಾತ ಬೊಡ್ಚಿ ಉಂಟು ಉಂಟು. ಬೊಕ್ಕ ಅವಳೆದಾಲ ಉಂತುದೆಜ್ಜಿ ಅಲ್ಪ 1 ರೂಪಾಯಿಗ್ಲ ಅಂಗಡಿ ದಾಡ ಕುರೆ ಕಟ್ಟ ಅಂತೇರು. ಯಾನು ವರಿ ಪಾಪದಾಯೆ ಅಮ್ಮೇರ್ನ ಮಾತುಗು ಮಂಗೆ ಆಯೆ ಅಂದು ಅಂಗಡಿದ ಎದುರೆ ಬೇಟೆ ಜೋಕ್ಲೆನ ಅಮ್ಮೇರು ಅಕ್ಲೆನ ಜೋಕ್ಲೆಗ್ ರಡ್ಡು ಮೋಚಿ ಸಾರದ ಪಟಾಕಿ ದೆತ್ತು ಕೊರ್ಪಣೆ ಅಂತೂ ಅಂದು ಬುಲ್ತ ಅಂತೆ. ಬೊಕ್ಕ ಎನ್ನ ಕನ್ನಡ ನೀರ್ಲ ಬತ್ತನು. ಆವ್ ಆವ್ ಬುಳಿಪುಣ ಉಂತೋ. ಐಡ್ದು ಬೊಕ್ಕ ಒರಿಯ ಎನ್ನೆಡ್ಲಾ ಎಲ್ಯಾಯೆ ಎನ್ನ ಕೈತಲ್ ದೇವೇರ್ಲಕ ಬತ್ತದ ಎನ್ನ ಕೈಕ ಸುರು ಸುರು ಕಡ್ಡಿ ಕೊಡ್ದು ಪೋಯಿ. ಆವ್ ಆವ್ ಉಂತೋ. ಅಪಗ ಎನ್ನ ಮರ್ಯಾದೆ ಪೂರ ಮಣ್ಣು ಪಾಲಾದು ಪೋಂಡು. ದಾದ ಪಾತೇರ್ವಯ್ಯ ನಿಕ್ ಸ್ವಲ್ಪ ತೊರ್ಮ ರೂಪಾಯಿದ ಪಟಾಕಿ ಯಾರ್ದಿಜ ಪನಿಗೆ. ಅಂದ್ ಅವೆಟ ದಾದೆ ತಿನ್ ಪಲ್ಲೆಗೆ ಐಟ್ ತಿಕ್ಕದಿನಿ ರಡ್ಡು ನೆಲ ಚಕ್ರಲ ಒಂಜಿ ರಾಕೆಟ್ಲ ಅವು ನೆಲ ಚಕ್ರ ಟೈಲ್ಸ್ ಹಿಡ್ದಿದ್ದು ಬುಡುಂಡಲ ರಡ್ಡು ಚಕ್ರ ದೆಪ್ಪೆರೆ ಬಿಕ್ಕೊಂತುಂಡು ಬೊಕ್ಕ ಮಿತ್ತು ಪೋದು ಪುಡಪುಣ ರಾಕೆಟ್. ಎನ್ನ ಮುಂಡುದೌಲೈ ಪೋದು ಪುಡಾಂಡು. ಅಂಚನೆ ಹೊಡಿರಿ. ಐಕೆ ಈ ಎಂಕ್ ಒರಿಯೇ ಮಗಿ. ಬೊಕ್ಕ ಜೋಕ್ಲೆ ಮತ್ತ ಅಂಚ ಮಂತ್ರ ಇಂಚನೆ ಪುಣು. ಆವ್ ಆವ್ ಉಂತವ್ ನಿಕ್ಕಿತ್ತೆ ಓ ಪಟಾಕಿ ಬೋಡು ತುಕ್ಕ ಪನ್. ಎಂಕ ಎಂಕ್ Lakshmi bomb ultra pro max board. ಹೌದಾ ಗುಂಬೆ. ಐಡ್ದಾತು ಮಲ್ಲ ಬಾಂಬ್ ಇಜ್ಜಿ ಅಂದ ಸುದ್ದಿಗುಂಡು ಐಕೆ ಎಂಕ್ ಅವೇ ಬೋಡು. ಐಡ್ ದಡ್ಡ ನಿಕ್ ಅಫ್ಘಾನಿಸ್ತಾನ್ ಪೋಲಂಬೆ ಅಲ್ಪ ತಾಲಿಬಾನ್ ನಿಕ್ ನ್ಯೂಕ್ಲಿಯರ್ ಮಿಸೈಲ್ ಕೊರ್ಪೇರ್ ಅವೇ ನೀ ಸೋಳದ ಕುಪ್ಪಿಡ್ದೀದ್ ಸೂತ ಪೆಟ್ಟಿಗೆ ದೀದ್ ಬುಡು. ಏ ಏ ಏರ್ನ ಅವು ಮಕ್ಕರ ಮತದಾಲ ಒಡ್ಚಿ ಗೊತ್ತಾನೆ ಅಫ್ಘಾನಿಸ್ತಾನಕ್ಕೆ ಈರೆ ಪೋಲಿ ಅಲ್ಪ ತಾಲಿಬಾನರ್ಗ್ ಈರ್ನ ಲೆಕ್ಕ ಪೈಸೆ ಪೈಸೆದ ಲೆಕ್ಕದಿದ್ದು ಕಂಜು ಸಂಚೆ ಕಟ್ಟುನಿ ಅಂದ ಅಕ್ಲೆಗ್ ಕಲ್ಪದ್ ಕೊರ್ಲೆ ಪೊಲೆ. ಅಮ್ಮೆರಡ ಎಂಚ ಪಾತಿರೋಡಂದ ನಿಕ್ ಗೊತ್ತಿಜಂಬೆ. ಹಾ ಯಾನು ಕಲ್ಪವಡ. ಹ ಏರಿಯಾ ಈಯ ಮಾರ ಇದಿ.